ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಯಾನ್ ಇನಿ ಒಂಜಿ ಇಲ್ಲಾಡುಲ್ಲೆ ಒರೂತಿ ಉಲ್ಲೆ ಏರ್ಲಜ್ಜಿ ಅಂಚಾದ್ ಒಂಜಿ ವೀಡಿಯೋ ಮಲ್ಪುಗಂದ್. ಇನಿ ಸಂಡೆ ಎನ್ನ ಮಗಲ್ ನೆಕ್ ಒಂಜಿ ಚಿಕ್ಕಮಂಗ್ಳೂರುಗು ಪೋತೋಲು ಮದ್ಮೆಗ್ ಪಿದಾಡ್ಪಾರೆ ಮದಿಮಾಲೇನ್ ಪೂರ ಅಲ್ಲ ಫ್ರೆಂಡ್ನೊಟ್ಟಿಗೆ ಪೋತೋಲು. ಅಂಚ ಏರ್ಲಜ್ಜೆರ್ ಅಂಚ ವನಸ್ ಮಲ್ಪುನಗ ಒಂಚೂರು ಲೇಟ್ ಆಂಡ್, ರಡ್ಡರೆ ಆಂಡ್ ಗಂಟೆ. ಅಂಚ ಒಂತೆ ಮೀನು ಫ್ರೈ ಮಲ್ಪುಗಂದ್ ಇಲ್ಲಾಡೆ ಉಲ್ಲೆ. ಮಗೆಲ ಎನ್ನ ಆಯೆ ಅಕ್ಕಲ್ನ ಫ್ರೆಂಡ್ನೊಟ್ಟಿಗೆ ಒಂಚೂರು ಪಿದಾಯಿ ಪೋತೆ. ಅಂಚಾದ್ ಒಂಜಿ ಮೀನು ಬಂಗುಡೆ ಉಂಡು ಫ್ರೈ ಮಲ್ಪಾರೆ. ಕೋಡೆ ಪಾರ್ದಿತ್ತನ ಒಂದೊಂತೆ ಪೂರ ಮಲ್ತದೇರು ಒಂತೆ ಉಂಡು. ಮಗಲಿಜ್ಜೋಲು ಮಗಲಿತ್ತನ್ನು ಮುಗಿಯುದು. ಅಂಚಂತ ಫ್ರೈ ಮಲ್ಪಾರೆ ಉಂಡು. ತೂಲೆ ಬಂಗುಡೆ ಮೀನು ಫ್ರೈ ಮಲ್ಪಾರೆ ಪಂಡದು ಒಂತೆ ಒಂತೆ ಕಾಲು ಮುಗ್ಗಿದುಂಡು ಪೂರ, ಒಂತೆ ಒರಿದುಂಡು, ಒಂತೆ ದೀತೇರು. ಅಂಚ ಒಂಜಿ ರಡ್ಡ್ ಮೀನು ಫ್ರೈ ಮಲ್ಪುಗ ಅಂದ್, ಹೆಚ್ಚ ಬೊಡ್ಚಿ, ಏರ್ಲ ಇಜ್ಜೇರು. ಅಂಚ ಇನಿ ಐತಾರ ಒಂತೆ ಕಪ್ಪಾಲ್ ರೊಟ್ಟಿಗ್ ಅರಿ ಪಾಡ್ದಿತ್ತೆ. ಯಾನ್ ಏಪಲ ಅಂಚೆನೆ ಐತಾರದಾನಿ ಒಂತೆ ರೊಟ್ಟಿ ಪೂರ ಎಂಚಿನ ಆಂಡಲ ಒಂಜಿ ಅಡ್ಡೆ ಮೀನು ಮಲ್ಪುವೆ, ಬಾಕಿ ದಿನಲ ಮಲ್ಪುವೆ. ನನ ಆರೆ ಪಾಡ್ದೆ ಐತಾರ ಆದ್ ಒಂತೆ ಎಂಚಿನ ಆಂಡಲ ಒಂಜಿ ಅಡ್ಡೆ ಪೂರ ಮಲ್ಪುವೆ ಬಯ್ಯಾಗ್. ಬೊಕ್ಕ ನೆತ್ತ ಬಾಕಿ ದಿನಲ ಮಲ್ಪುವೆ ದೋಸೆ ಮೀನು ಇಂಚಿನ ಆಂಡಲ ಒಂಜಿ ಮಲ್ಪುವೆ ಚಾಕ್. ಮೀನು ಫ್ರೈ ಮಲ್ತೊಂದುಲ್ಲೆ. ಬಂಗುಡೆ ಮೀನು ಅಂಚ ಇಲ್ಲಾಡ್ ಏರ್ಲ ಜಿನ್ನ ಮಸ್ತ್ ಜಿನ್ನಲ ಉರುವು ಆಪುಂಡು. ಏರಾಂಡಲ ಬೋಡು ಇಜ್ಜಿಂಡ ಏರ್ಲ ಇಪ್ಪುಜೆರ್. ಎನ್ನ ಪೂರ ಅತ್ತಿಗೆನಕುಲು ನುಂಗೆಲ್ ಮಿಂದ್ ಸಾರು ಮಲ್ತುದಿತ್ತೆ ಕೋಡೆ. ಕೋರಿ ಪೂರ ಮೊಕ್ಲು ಪೂರ ಏರ್ಲ ಇಜ್ಜೆರ್. ಅಂಚ ಕೋರಿ ಬಯ್ಯಗೆ ಕನಕ್ಕ ಪಂಡುದು ದಾಲ ಕನ ಇಜ್ಜಿ. ಟೊಮೆಟೊ ಪೂರ ಕನತ್ ದೀತನು ಫ್ರಿಜ್ಡ್. ಏಪಲ ಕೋರಿ ಪೂರ ಕನತ್ ದೀಪೆ, ಇನಿ ದೀತುಜ್ಜಿ. ಫ್ರಿಜ್ ಖಾಲಿ ಆತುಂಡು, ಮಗಾಲ್ ಪೂರ ಇಜ್ಜಂದೆ ಫ್ರಿಜ್ ದಾಲ ಇಜ್ಜಿ. ಲೂಸಿ ತೂವೊಂದುಲ್ಲೋಲು. ದಾದ ಲೂಸಿ? ಲೂಸಿ ದಾದೆ? ಮೀನು ಕಾಯೊಂದುಂಡು, ರುಚಿಯನ್ನು ಅಡ ಒಂದುಂಡು. ಜಿಂಡ ಇಂದೊಂಜಿ ಬಾಯ್ಕೆ ಇತ್ತುಂಡು ಪೋವರೆ. ಮೇರ್ ಪಂಡೇರು ಒಂಜಿ ಬಾಯ್ಕೆ ಉಂಡು ಪೋಲಂದ್. ರುಚಿ ಉರು ಆಪುಂಡು. ಅಂಚ ಎನ್ನೊಟ್ಟಿಗೆ ಒಂಜಿ ಅಕ್ಕ ಬರೊಂದಿತ್ತೆರ್. ಇತ್ತೆ ಸುದೀಪ್ನ ಅಮ್ಮ ಅರೆಗ್ ಹುಷಾರಿಜ್ಜಿ ಒಂಜಿ ಚೂರು. ಅಂಚ ಬೈಜೆರ್ ಜಿಂಡ ಒಟ್ಟಿಗೆ ಆನ್ಲಾರ್ಲ ಬಾಯ್ಕೆ ಪೋಪ. ಅಂಚ ಪೋತುಜಿ ಒರುತಿ ಪಂದ್. ಮೀನು ಫ್ರೈ ರೆಡಿ ಆಂಡ್. ಮಲ್ಲ ವನಸ್ ಮಲ್ಪುಗ. ತೋಡ ಚಿನ್ನುಲ್ಲೋಲೆ ಎನ್ನೊಟ್ಟಿಗೆ ಚಿನ್ನುಲ್ಲಿ ತೂಲೆ. ದಾದಾ ಹಾಯ್ ಪನ್ಲೆ, ಹಾಯ್ ಫ್ರೆಂಡ್, ಹಾಯ್. ಚಿನ್ನುಲ್ಲೆ ವನಸ್ ಮಲ್ಪುನ ರೆಡಿ ಬಾತ್ ಕುಲ್ಲುವೆ. ಬಯ್ಯಾಡ್ ಕಪ್ಪಾಲ್ ರೊಟ್ಟಿ ಮಲ್ಪರುಂಡು ಮಾತ ವೀಡಿಯೋ ನಿಕ್ಲೆ ಪಾಡ್ವೆ ಕಪ್ಪಾಲ್ ರೊಟ್ಟಿ ಎಂಚ ಮಲ್ಪುನುಂದು ಮಲ್ಲ ಮಲ್ಲ ಆಪುಂಡು ಒಂಜಿ ತಿಂದಾನೆ ಬಂಜಾರ ಆಪುಂಡು ಯಾವುಂಡು ಸೋಕಾಪುಂಡು ಮಸ್ತ್ ಏಪೊಗುಲೊರ ಮಲ್ಪುವೆ ಮೀನು ಸೋಕಾಪುಂಡು ಕೋಡೆ ಪುಲಿ ಮುಂಚಿ ಪೂರ ಮಸಾಲ ಪೂರ ಕೋಡೆ ಪಾಡ್ದಿತ್ತುನು ಸೋಕು ಒಯ್ತೊಂದು ಕೋಡೆ ಪಾಡ್ದಿಂಡ ಫ್ರಿಜ್ ದಿಂಡ ದಾಲ ಆಪುಜಿ ರಡ್ಡ್ ಮೂರು ದಿನ ದೀಪುಜಿ ಎಂಕುಲು ದಾಯೆ ಪಂಡ ಒಂಜಿ ಒಂಜಿ ದಿನೊಟ್ಟು ಮುಗಿಪುವ ಮನದಾನಿ ಪೂರ ಕೆಲವು ರಡ್ಡ್ ಮೂರು ದಿನ ಫ್ರಿಜ್ ದೀಪೆರ್ ಎಂಕುಲು ದೀಪುಜ ಅಂಚ ಪೂರ. ಮಸ್ತ್ ದಿನ ಆಂಡ್ ವೀಡಿಯೋ ಪಾಡಂದೇನು ರೀಲ್ಸ್ ಪೂರ ಮಲ್ತ್ ಪಾಡೊಂದಿಪ್ಪೆ ಹೆಚ್ಚಾದ್ ವೀಡಿಯೋ ಪಾಡಂದೆ ಮಸ್ತ್ ದಿನ ಆತುಂಡು ಐಕ್ ಒಂಜಿ ವೀಡಿಯೋ ಮಲ್ಪುಗಂದ್. ಬಂಗುಡೆ ಇತ್ತೆ ಮೀನು ಎಡ್ಡೆ ಬರ್ಪುಂಡು ದುಂಬೊಂಚೂರು ಮೀನು ಆತ್ ಎಡ್ಡೆ ಬರೊಂದಿಜ್ಜಾಂಡ್. ಕೆಬಿಟ್ ಪೂರ ದಾಲ ಪಾಡ್ದಿಜ್ಜಿ ಯಾನ್ ಇಲ್ಲಲ್ ಇತ್ತುಂಡ ದಾದಲ ಪಾಡುಜಿ. ಐತಾರದಾನಿ ಇನಿ ಒರ್ತಿ ಇನಿಯೇ ಯಾನ್ ಒರ್ತಿ ಬಂದಿಪ್ಪುನು ದಾಯೆ ಪಂಡ ಅಕ್ಕನ ಜೋಕುಲನ್ಲ ಇಪ್ಪೆದೆರ್ ಅಕುಲ್ಲ ಇಜ್ಜೆರ್ ಪಂಡ ಮೂಲು ಎನ್ನ ಮಗೆಲ ಇಜ್ಜೋಲು ಮಗಲ್ಲ ಇಜ್ಜೋಲು ಅಕುಲು ಒಂಚೂರು ಏರ್ಲ ಇಜ್ಜಿಂಡ ಉರ್ವ ಆಪುಂಡು ಅಂಚ. ಚಿನ್ನ ಒಂದೇ ಒಂದೇ ಅಕ್ಲು ತೂಪೇರು ಇರೇನು ಅಲ್ಲ ಎಂಚಿ ತೂಲೆ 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 ಅವಳು ತೂಲೆ ಅವಳು ತೂಲೆ ವೀಡಿಯೋ ತೂಲೆ ಆಯ್ ಬನ್ನಿ ಒಂದು ಜಯಂತಿನಕ್ಲು ಅಲ್ತ ಕನ ಇದ್ದನು ಸಂಗಬೆಟ್ಟು ಮಾಲ್ದಾಡ್ ಹಿಡ್ದು ಅಕಲ್ ಪನೊಂದುಲ್ಲೆರ್ ಮಾತ ಪುಚ್ಚೆನ್ನ ತೋಜ್ಪಾವಾರ್ ವೀಡಿಯೋಡ್ ಎಂಕ್ಲೆಗ್ ಇಲ್ಲದ ಪುಚ್ಚೆನ್ ತೋಜ್ಪಾಲೆಂದ್ ಪನೊಂದುಲ್ಲೆರ್ಗೆ. ಅಲ್ಲ ರಾಜೇಶನ ಬೊಡೆದಿಗ್ ಆಯಗ್ ಪುಚ್ಚೆ ಪಂಡ ಆಯನ ಬೊಡೆದಿಗ್ ಮಸ್ತ್ ಇಷ್ಟ ಆಗೆ ಆಲ್ ಕೊರ್ರೇನೆ ಬುಡ್ದಿಜ್ಜಾಂಡಿಗೆ ಬೊಕ ನಮಕ್ ಕೊರಿಯೆರ್ ಅಕಲ್ ಐಕ್ ಅವು ಪುಚ್ಚೆನ್ ನಮನಲ್ತ ಕೊನೊತ್ತುನ ಪುಚ್ಚೆನ್ ತೋಜ್ಪಾವುಜೆರ್ ವೀಡಿಯೋಡ್ ಪನೊಂದಿತ್ತೆರ್ಗೆ. ಆರ್ ಎಂಕಲ್ನ ನಮನ ಕಂಪೆನಿಗ್ ಆರ್ ಲೀಲಕ್ಕಂದ್ ಬರ್ಪೆರ್ ಅಂಚ ಪನೊಂದಿತ್ತೆರ್ ನಮನ ಇಲ್ಲಲ್ದ ಪುಚ್ಚೆನ್ ತೋಜ್ಪಾಲೆಂದ್. ಮೂಲು ಪೊನ್ನು ಪುಚ್ಚೆ ದಾದಿ ದಾದಿ ಬೋಡು ಒಂಜಿನಲ ಮಲ್ಪುಜ್ಜಿ ಅಲೆ ತೂಲೆ ಹಾಯ್ ಫ್ರೆಂಡ್ ಬನ್ಲೆ ಹಾಯ್ ಫ್ರೆಂಡ್ ಏರ್ ಇಜ್ಜಿ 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 ತೂಲೆ ತೂಲೆ ಅಕ್ಲೇನು ತೂಲೆ ಅಲೆ ಅಲೆ ತೂಲೆ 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 ಹ್ಞೂ ಆವು ಆವು ಎಂಜಿನ ಆವು ಹ್ಞೂ ತಿ ರೋಮ ಪೂರ ಆಪುಂಡು ಮೇಲ್ಡ್ ನೆ ಹ್ಞೂ ಹ್ಞೂ ಅಕ್ಲೇನು ತೂಲೆ ತೂಲೆ ಅಕ್ಲೇನು ತೂಲೆ ಹಾಯ್ ಬನ್ಲೆ ಹಾಯ್ ಹಾಯ್ ಬನ್ಲೆ ಅಲ್ಲೇ ಅಕ್ಲೆ ವೀಡಿಯೋ ಮಲ್ತೊಂದುಲ್ಲೆ ಚಕ್ ಕಣ್ಣು ತಿನ್ಪಾನ ನಾನೇಡಪ್ಪನ ನಾನೇಂಡು ಅಲ್ಲೇ ಹಾಯ್ ಬನ್ಲೆ ಅಲ್ಲೇ ಅಲ್ಲೇ ವೀಡಿಯೋ ಮಲ್ತೊಂದುಲ್ಲೆ ಅಲ್ಲೇ ಅಕ್ಲು ತೂಪೇರು ಹಾಯ್ ಬನ್ನಿ ಹಾಯ್ ಫ್ರೆಂಡ್ ಬನ್ನಿ ಹಾಯ್ ಫ್ರೆಂಡ್ ಎಬೋ ಎಬೋ ಕಣ್ಣು ತಿನ್ಪಾನೆ ಹಾಂ ಹಾಯ್ ಬನ್ನಿ ಅಪ್ಪ ಹಾಯ್ ಬರ್ತಿಯಲ್ಲ ಪಾಪ ರಡ್ಡ್ ಜನ ಇತ್ತೆರ್ ಅವು ಒಂಜಿ ಏಡ್ ಬೊಕ್ಕ ಒಂಜಿ ಎಂಕುಲು ಕಟ್ಟುದು ಬರೆತ ಅಲ್ಪ ಅಲ್ಪ ಎಂಚಿನನ ಪೋದು ಸೈದುಂಡು ಪಾಪ ಗುಡ್ಡೆಡ್ ಕಟ್ಟುದಿತ್ತ ನಾಯಿ ಗಿಡ್ತೊಂದು ಪೋತುಂಗೆ ಅಂಚ ಅಂಚ ಒಂಜಿ ಏಡ್ ಸೈದುಂಡು ಅದು ಒರಿ ಒರ್ತಿ ಉಲ್ಲೋಲು ಮೂಲು ಮತ್ತೆ ಉರುವಾಪುಂಡು ಇರೆಗ್ ಹಾಂ ಉರುವಾಪುಂಡ ಅಪ್ಪ ನೆ ಉರುವಾಪುಂಡ ಉರುವಾಪುಂಡ ಕಿಸ್ ಕೊರ್ತಾರೆ. ಅಲ್ಲ ಅಕುಲು ತೂಪೆರಲ್ಲ ಹಾಯ್ ಪನ್ಲೆ ಅಲ್ಲೇ ಹಾಯ್ ಫ್ರೆಂಡ್ ಪನ್ಲೆ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ್ಕ ಎಂಕ್ ಕಮೆಂಟ್ ಪಾಡ್ಲೆ ಪನ್ಲೆ ಪನ್ನೆ ಎಂಕ್ ಕಮೆಂಟ್ ಪಾಡ್ಲೆ ಕಮೆಂಟ್ ಕೂಡ ಮಲ್ಪುಲೆ ಎಂಕ್ ಎನ್ನ ಅಣ್ಣೆ ಸೈದೆ ಕಮೆಂಟ್ ಮಲ್ಪುಲೆ ಅನ್ನೆ. ನಾಯಿ ಗಿಡ್ತೊಂದು ಹೋಗ್ತೀನಿ. ಬನ್ನೆ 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 ಅಪ್ಪ ಬನ್ನೆ. ನಾಯಿ ಗಿಡ್ತೊಂದು ಪೋದು ಸೈದ್ನಿ ಅಂಕಲ್ ಒಂಜಿ ಏಡ್. ನನ್ನ ಮಗಕ್ಕೆ ಭಾರಿ ಬೇಜಾರಾತುಂಡು. ವಾಯ್ ಕನ ಇದ್ದನು ಅಲ್ಪಾಡ್ದ ಅಂಚ. ದಾದಂಬೆ ಗುಂಡ ಗುಂಡೆ ಎಂಕಲ್ನ ಗುಂಡೆ ಮಲ್ಲ ಅತ್ತೆ ಸೋಕ್ ಪೋತು ನಾಯನ ಗುಂಡಾನ ಗುಂಡ ಏನಂಬೆ. ಆಯ್ ಚಿ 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 ತಿನ್ಪಾನಯ್ಯ ನಾನು ಮಂಗ ಮರ್ಲಿ. ಕಪ್ಪಲ್ ರೊಟ್ಟಿಗೆ ತುಲೆ ಅರಿ ಕಡೆ ಒಂದುಲ್ಲ. ಈ ಕಪ್ಪಲ್ ರೊಟ್ಟಿ ಪಣ್ಣಂಡ ದುಂಬುದ ಕಾಲೋಡು ಒಂಜಿ 100 ವರ್ಷಗು ದುಂಬು ಈ ಕಪ್ಪಲ್ ರೊಟ್ಟಿ ದಾನೆ ಒಂಜಿ ಕತ್ತೆಗು ಎಂಕ್ ಗೊತ್ತುಂಡು. ಎನ್ನ ಅಮ್ಮ ಪನೊಂದಿತ್ತೇರು. ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ. ಯಾನ್ ಕಪ್ಪಲ್ ರೊಟ್ಟಿದೊಂಜಿ ನಿಕ್ಲೆಗ್ 100 ವರ್ಷ ದುಂಬುದ ಕಪ್ಪಲ್ ರೊಟ್ಟಿದೊಂಜಿ ಸ್ಟೋರಿ ಯಾನ್ ಪನ್ಪೆ. ಅಂಚಾದ್ ಲಾಸ್ಟ್ ಎನ್ನ ಕಪ್ಪಲ್ ರೊಟ್ಟಿ ಪೂರ ಆಂಡ್. ಯಾನ್ ನಿಕಲ್ಡ ಪಂಡುದಿತ್ತೆ ದುಂಬೆ ಈ ಕಪ್ಪಲ್ ರೊಟ್ಟಿಡ್ 100 ವರ್ಷ ದುಂಬುದೊಂಜಿ ಕತೆ ಪನ್ಪೆ ಕೇನ್ಲೆ ಪಂದ್. ಅವು 100 ವರ್ಷ ದುಂಬುದ ಕತೆ ಎಂಚಿನಂದ್ ಪಂಡ ಒಂಜಿ ಅಪ್ಪೆಲ ಮಗೆಲ ರಡ್ಡ್ ಜನ ಇತ್ತೆರ್ಗೆ. ಅಪಗ ಬಾರಿ ಬಂಗ ಪಾಪ. ಅಪಗ ಇಜ್ಜಿಂಡಲ ಬಂಗ ಅದೆ 100 ವರ್ಷ ದುಂಬು ದಾಲ ಇಜ್ಜಿ ಅಂಗಡಿ ಅವು ಒಂದು ಪೂರ ದಾಲ ಇಜ್ಜಾಂಡ್ ನಮಕ್ ಇಜ್ಜಾಂಡ್ ಅಪಗ ನಮ್ಮ ಅಕ್ಲ್ ನಮಕ್. ಅಪನಗ ಉಂದು ಅಜ್ಜಿ ಪಾಪ ಅಜ್ಜಿಗೊಂಜಿ ಎನ್ಪ ವರ್ಷ ಆದಿತ್ತುನ್ಗೆ. ಈ ಅಜ್ಜಿನ ಮಗಕ್ಕೆ ತಕ್ಕರ್ ತಿಮ್ಮೆ ಪಂಡುದು ಪುದಾರ್ ಇತ್ತುಂಡು. ಅಂಚೆನೆ ಮೇ ತಕ್ಕರ್ ತಿಮ್ಮೆ ಏಪ ತೂನಲ ಬೇಲೆಗ್ ಪೋವೊಂದೇ ಇಜ್ಜಾಂಡಿಗೆ. ಅಪನಗ ಏಪಲ ಅಪ್ಪೆ ಪನೊಂದಿತ್ತುನ್ಗೆ ಮಗ ಬೇಲೆ ಪೋಲ ಎಂಕ್ ಎನ್ಪ ವರ್ಷ ಮುಟ್ಟ ಆಂಡ್ ನನಲ ಯಾನ್ ನಿನನ್ ಬೆಂದುದು ಯಾನೇ ಸಾಂಕೊಡು ಪಂಡ ಎಂಚ ಪಂಡುದು. ಆಂಡಲಂಬೆ ಬೇಲೆಗ್ ಪೋವೊಂದೇ ಇಜ್ಜಿ. ಎಂಚಿನ ಮಲ್ತುಂಡಲ ತಿನ್ಪುನು ಜೆಪ್ಪುನು ತಿನ್ಪುನು ಜೆಪ್ಪುನು ಉಂದುವೇ ಆಂಡ್ ಮೆನೆ ಏಪ ತೂನಗಲ. ಅಪನಗ ಒಂಜಿ ಸಾರಿ ಅಜ್ಜಿ ಪಂಡಿಗೆ ಈ ಬೇಲೆಗೆ ಪೋಪುಜಾತ ಏಪ ತೂನಗಲ ಉಂದು ಪಂಡಿಗೆ. ಅಜ್ಜಿ ಬೇಲೆ ಪೋಂಡ ಅಕಲ್ ಖಾಲಿ ಒಂಜಿ ಪಾವು ಬಾರ್ ಕೊರೊಂದಿತ್ತೆರ್. ಒಂಜಿ ಪಾವು ಬಾರ್ ಐನ್ ಇಂಚಿನ ಮನ್ಪೆರ್ ಬಾರಿ ಬಾರ್ ಇಂಚಿನ ಎಂಕ್ ಬರೊಂದಿಜ್ಜಿ ಬಾರ್ ಎಡ್ಪುನು ಇಂಚಿನ ಉಜ್ಜೇರುಡು. ಅಪನಗ ಎಂಚಾಂಡಲ ಒಂಜಿ ಸೇರು ಅರಿ ಆಂಡಿಗೆ ಒಂಜಿ ಸೇರು ಅರಿ ಆದ್ ಸುಮಾರು 4-5 ದಿನ ಬೇಲೆ ಪೋದು ಉಜ್ಜೇರುಡು ಬಾರಿ ಎಡ್ತುದು ಒಂಜಿ ಸೇರು ಅರಿ ಮಲ್ತುದು ಅಜ್ಜಿ ದೀಂಡ್ ದೀದ್ ಅಮ್ಮ ಅಜ್ಜಿ ಅತ್ತ್ ಅಮ್ಮ ಎಂಕ್ಲೆಗ್ ಅಜ್ಜ ಅದು ಪಾಯಗ್ ಅಮ್ಮ. ಅಪನಗ ಅಜ್ಜಿ ದೀದಾನಾಗ ಎಂಚಿನಾಂಡ ಪಂಡ ಈ ಅಜ್ಜಿಗುಲ ಒಂಜಿ ಮೀನು ಕಂತುನ್ಗೆ ದುಂಬು ಬೂತಾಯಿ ಪೂರ ಮಸ್ತ್ ತಿಕ್ಕೆದುಂಡುಗೆ. ಅಜ್ಜಿ ಕನತಿದ್ ಬೂತಾಯಿ ಪೂರ ಕಂತುದು ಮೀನು ಕಂತುದು ಅಜ್ಜಿಗೊಂಜಿ ಆಸೆ ಆಂಡ್ಗೆ ಕಪ್ಪಾಲ್ ರೊಟ್ಟಿ ತಿನ್ನೋಡು ಅಂದು. ಅಜ್ಜಿ ಕಪ್ಪಾಲ್ ರೊಟ್ಟಿ ತಿನ್ನೋಡು ಪಂಡಿಗೆ ದುಂಬು ಮಲ್ಲ ಒಂಜಿ ಬಿಸಾಲ ಅಪ್ಪೆದುಂಡು. ಬಿಸಾಲದ ಲೆಕ್ಕ ಅಂತನಾನೆ ದುಂಬುದೊಂಜಿ ಉಂದು ಉಂದು ಇಪ್ಪೆದುಂಡು ಬಿಸಾಲೆದ ಲೆಕ್ಕ ಅಂತನಂದು ಮಲ್ಲ ಕಪ್ಪಾಲ್ ರೊಟ್ಟಿ ಇಪ್ಪೆದುಂಡು ದುಂಬು. ಅಂಚ ಐಟ್ ಒಂಜಿ ಸೇರು ಅರ್ಥ ಕಪ್ಪಾಲ್ ರೊಟ್ಟಿ ಮಲ್ಪರ ಆಪುಂಡ್ಗೆ. ಒಂಜಿ ಸೇರು ಅರಿತ ಕಪ್ಪಾಲ್ ರೊಟ್ಟಿ ಐಟ್ ಮಲ್ಪರೆ ಆವೊಂದಿತ್ತುಂಡ್ಗೆ. ಈ ಅಜ್ಜಿ ಅರಿ ನನೆತ್ತೀದು ಪಾಪ ಬತ್ತುದು ಕಡೆದು ನನ ರಡಡ್ಡು ದಾಯೆಗ್ ಇನಿಕ್ ಒಂಜಿ 4 ಪೀಸ್ ಮಲ್ಪರೆ ಆಪುಂಡು. ಒಂಜಿ ಸೇರು ಅರ್ಥ ಕಪ್ಪಾಲ್ ರೊಟ್ಟಿ ಒಂಜೆಟ್ಟೆ ಮಲ್ತುದು 4 ಪೀಸ್ ಮಲ್ಪರೆ ಆಪುಂಡು. ಐಕ್ ಅಜ್ಜಿ ಎನ್ನುಂಡಿಗೆ ಒಂಜೆ ಮಲ್ಪುವೆ ಗಡಿ ಗಡಿ ಮಲ್ತೊಂದು ಕುಲ್ಲುನೆಕ್ ಇನಿಕ್ಲ ಎಲ್ಲೆಗ್ಲ ಆಪುಂಡು ಪಂಡುದು ಪಾಪ ಒಂಜೆ ಕಪ್ಪಾಲ್ ರೊಟ್ಟಿ ಮಲ್ತುಂಡು ಅಜ್ಜಿ. ಅಜ್ಜಿ ಮಲ್ತುದು ಎಂಜಿನ ತನಗ ಮುಂಚೆದಾನ ಇಜ್ಜಾಂಡಿಗೆ ದುಂಬುರ ಅಂಗಡಿ ಪೂರ ದೂರ ದೂರ ಅಂಗಡಿ ಇಜ್ಜಿ ಕೈತಲ್ದಿಲ್ಲಡೆ ಪೋದು ಮುಂಚಿ ಕನಪೆ ಆಂಡದು ಮುಂಚಿ ಕೈತಲ್ದಿಲ್ಲ ಪಾಪ ಕನದು ಬತ್ತುದು ಮೀನು ಸಜ್ಜಿ ಮಲ್ತುದು ಮೀನು ಮೂರ್ದು ಅರಿಕಾರ ಕಡೆದು ಒಂಜಿ ಕಪ್ಪಾಲ್ ರೊಟ್ಟಿ ಮಲ್ತುದು ಐಡ್ದು ಬೊಕ್ಕ ಉಂದು ಮೀನ್ದ ಕಜಿಪುಲ ಮಲ್ತುದು ಪಾಪ. ಈ ಪೊಂಜು ಅಜ್ಜಿ ಮೀಯರೆ ಪೋದು ಬನ್ನಾಗ ಮೆ ತಕ್ಕರ್ದಿ ಮೇಲೆ ಲಕ್ಕುದು ಪೋದು ಉಲಾಯಿ ಪೋಯಿ. ಉಲಾಯಿ ಪೋತುನಗ ಒಂಜೆ ಕಪ್ಪಾಲ್ ರೊಟ್ಟಿ ಉಂಡು. ನಮ್ಮ ತಿಂದೆ ರೋಡು ಉಂದು ಎಂಕ್ ಒರಿಯಗೆ ದೀತು ನೋಡು ಒಂದು ಪಂಡ ಈ ತಕ್ಕರ್ ತಿಮ್ಮೆ ಕಚ್ಪಾಡೊಂದು ಪೂರ ಒರಿಯೆ ತಿಂದಿ. ಒಂಜಿ ಸೇರರ್ಥ ಒರಿಯೆ ತಕ್ಕರ್ ತಿಮ್ಮೆ ಒಂಜಿ ಕಪ್ಪಾಲ್ ರೊಟ್ಟಿನ್ ತಿಂದೆನಾ. ಅಜ್ಜಿ ಬತ್ತು ತೂನ ಕಪ್ಪಾಲ್ ರೊಟ್ಟಿ ಇಜ್ಜಿ. ಅಜ್ಜಿ ಕೇಂಡಿಗೆ ಅಂದಮ್ಮೆ ತಕ್ಕರ್ ತಿಮ್ಮ ಅಂದು ಕಪ್ಪಾಲ್ ರೊಟ್ಟಿ ಓಂಡು ಉಂದು ಆಯೆ ಪಂಡೆಗೆ ಅಮ್ಮ ಯಾ ನೀರು ತಿಂದಾರಂದು ಒಂಜಾತಮ್ಮ ಕಪ್ಪಾಲ್ ರೊಟ್ಟಿ ಪೀರ ಪೂರ ತಿಂದೆ ಅಂದ್ ಪಂಡೆಗೆ. ಅಂಚ ಈ ಕಪ್ಪಾಲ್ ರೊಟ್ಟಿಂದು ಪಂಡ ನಮನ ದುಂಬುರ್ದಿಂಚಿ ಮಲ್ಲ ಅಡ್ಡೆ ಪಂಡ ಕಪ್ಪಾಲ್ ರೊಟ್ಟಿಗೆ. ಒಂಜಿ ಕಪ್ಪಾಲ್ ರೊಟ್ಟಿ ತಿಂದದ್ದು ಬಯ್ಯ ಮುಟ್ಟಲ ಕುಲ್ಲೆದೇರ್ಗೆ ನಮ್ಮನ ಅಮ್ಮನಕುಲು ಅಜ್ಜಿನಕುಲು ಪೂರ. ಅಂಚ ಕಪ್ಪಾಲ್ ರೊಟ್ಟಿ ನನಲ ಜೋಕ್ಲೆಗ್ ಕಲ್ಪಾವೊಡು. ನಮ್ಮನ ಜೋಕ್ಲೆಗ್ ಖಾಲಿ ಪಿಜ್ಜಾ ಬರ್ಗರ್ ಆಮ್ಲೆಟ್ ಕೆತ್ತಿ ಬುರ್ಜಿ ಬೊಕ್ಕ ಈ ಉಂದು ಕಬಾಬು ಅವು ಪೂರ ಅತ್ತ್ ಫ್ರೆಂಡ್ಸ್. ಅಂಚಾದ್ ಯಾನ್ ತಕ್ಕರ್ ತಿಮ್ಮನ ಕತೆ ಪಂಡೆ. ನಿಕ್ಲೆಗ್ ಈ ತಕ್ಕರ್ ತಿಮ್ಮನ ಕತೆ ಇಷ್ಟ ಆಂಡ ಒಂಜಿ ಎಂಕ್ ಕಮೆಂಟ್ ಪಾಡ್ಲೆ. ಕುಡ ಲೈಕ್ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಕಮೆಂಟ್ ಕೂಡ ಪಾಡ್ಲೆ ಫ್ರೆಂಡ್ಸ್. ಮಾತೆರೆಗ್ಲ ಎನ್ನ ಮಾತೆರೆಗ್ಲ ಎನ್ನ ನಮಸ್ತೆ ಪನೊಂದುಲ್ಲೆ. Thank you. ನಮ್ಮನೆ ಇಲ್ಲಲ್ದ ಕಪ್ಪಾಲ್ ರೊಟ್ಟಿ ತೂಲೆ ಮನೆ ಕಪ್ಪಾಲ್ ರೊಟ್ಟಿದ ಕಾವಲಿ. ಉಂದು ಮಾಮಿ ಇಪ್ಪುನಕದ ಮಾಮಿ ನಾವು ಮಾಮಿ ಕನದಿತ್ತನ ಅವು ಅಂಚನೆ ಇತ್ತುಂಡು. ಬೊಕ್ಕ ಯಾನ್ ಒಂಜಿ ಸಾರಿ ಒಂಜಿ ರಡ್ಡ್ ಮೂಜಿ ನಾಲ್ ತಿಂಗೊಲು ಆಂಡ್ ಐನ್ ಈ ಇಂದು ಉಂಡಾತೆ ಬೀಜದ ಒಟ್ಟೆ ಐನ್ ನೆತ್ತೊಲಾಯಿ ಒಂತೆ ಮಸ್ತ್ ಪಾಡುದು ಐಟೇ ಇಂದು ಫ್ರೈ ಮಲ್ತೀನಿ ಬೀಜದ ಒಟ್ಟೆನ್ ಸಲ್ಸದ ಉಂದು ಉಂಡಾತೆ ಐನ್ ನೆಟ್ಟೆ ಫ್ರೈ ಮಲ್ತೀನಿ. ಒಂಜಿ 100 ಗ್ರಾಮ್ಸ್ ದಾತ್ ಸಲ್ಸನ್ ನೆಟ್ಟೆ ಫ್ರೈ ಮಲ್ತುದು ಎಡ್ಡೆ ಬೇಯ್ಪಾಯಿನಿ. ಎಣ್ಣೆ ಪೂರ ಕಾರಂಡು ಅಪನಗ ಒಂದು ನೈಸ್ ಆತುಂಡು. ಮಸ್ತ್ ಮಸ್ತ್ ನೈಸ್ ಸಾಫ್ಟ್ ಉಂಡು ದಾಲೆ ಅಂಚ ನೈಸ್ ನೈಸ್ ಉಂಡು. ನೆಟ್ಟ್ ಒಂಜಿ ಪಾವು ಅರಿತ ಕಪ್ಪಲ್ ರೊಟ್ಟಿ ಮಲ್ಪರೆ ಆಪುಂಡು. ಒರ ಮಲ್ಪುನಗ ಇಡೇ ಮುಟ್ಟ ಇಡೇ ಮುಟ ಅಚ್ಚುಂಡು ತೂಲೆ. ಒಂಜಿ ಪಾವು ಅರಿತ ಆಪುಂಡು ಮಲ್ಪರೆ. ಅಂಚ ಅಂಚ ಕಪ್ಪಲ್ ರೊಟ್ಟಿ ಮಲ್ತುದು ಕಡೆದು ಪೂರ ದೀತೆ. ಅರಿ ಮಸ್ತ್ ಸಣ್ಣ ಆವೊಡು, ನೈಸ್ ಆವೊಡು ಅರಿ. ಅಪನಗ ಸ್ಮೂತ್ ಆಪುಂಡು ಅಡ್ಡೆ ಎಲ್ಲ. ಬೊಕ್ಕ ಮಸ್ತ್ ಕನ್ನ ಕನ್ನ ಬೂರುಂಡು. ಉರ್ದುದ ಅಡ್ಡೆದ ಲೆಕ್ಕ ಕನ್ನ ಕನ್ನ ಬೂರೊಡು. ಅಂಚಾಂಡ ಮಾತ್ರೆ ಎಡ್ಡೆ ಆಪುಂಡು ತಿನರೆ. ಬೇಯ್ತಿನಲ ಪೂರ ಸೋಕು ಆಪುಂಡು. ತೂಲೆ ಫ್ರೆಂಡ್ಸ್, ಅಪ್ಪದ ಅಡ್ಡೆದ ಕಾವಲಿ ಕಾಯ್ದುಂಡು. ನೆಕ್ಯಾನ್ ಕೇಬೊಂಜ ಮುಟ್ಟಾವೊಂದುಲ್ಲೆ. ತೂಲೆ ಎಡ್ಡೆ ಒಂಜಿ ಕುಂಟುಡು ಕೇಬೊಂಜ ತೊಡೆತೊಂದುಲ್ಲೆ. ಕೇಬೊಂಜ ಪಂಡ ಪಗ ಪಗದ ಬೊಂಜ ದಿಕ್ಕೆಲ್ದ. ಐರ್ದ್ ಬೊಕ್ಕ ಯಾನ್ ಅಟ್ಟೆ ಮೈತೊಂದುಲ್ಲೆ. ತೂಲೆ നല്ല ಕೈಲ್ ನೆಟ್ಟ್ ಮೂಜಿ ಕೈಲ್ದಾತ್ ಮೈತೊಂದುಲ್ಲೆ. ಮೂಜಿಲ ಆಪುಂಡು, ನೆಟ್ಟ್ ನಾಲ್ ಕೈಲ್ ಆಪುಂಡು. ನಾಲ್ ಕೈಲ್ ಮಲ್ತ್ ಮೈತೆ. ನೆನ್ನ್ ಅಂಚೆನೆ ಬುಡೊಡು ಒಂಚೂರು ಪೊರ್ತು. ದಾಯೆ ಪಂಡ ನಮಕ್ ಅವು ಕನ್ನ ಕನ್ನ ಬೂರೊಡು. ಇಜ್ಜಿಂದಂಡ ಅವು ಸರಿ ಆಪುಜಿ ಬೇಯ್ತನ ಪೂರ. ಕನ್ನ ಕನ್ನ ಬೂರ್ಂಡ ಸಾಫ್ಟ್ ಆಪುಂಡು ತಿನರೆ. ಗರಿ ಗರಿ ಇಂಚ ಎಡ್ಡೆ ಆಪುಂಡು. ಉರ್ದುದ ದೋಸೆದ ಲೆಕ್ಕನೆ ಆಪುಂಡು. ಉಂದು ಮಾತ್ರೆ ಮಲ್ಲ ಅಲೆ ಕನ್ನ ಕನ್ನ ಬೂರುಂಡು. ಒಂಚೂರು ಇಂಚೆನೆ ಬುಡೊಡು. ಕನ್ನ ಕನ್ನ ಬೂರಿ ಬೊಕ್ಕ ಒಂತೆ ಮಸ್ತ್ ಬೂರುಂಡು. ಐದೊಕ್ಕ ಬಾಯಿ ದೀವೊಡು. ಕನ್ನ ಕನ್ನ ಬೂರುಂಡು, ಮಸ್ತ್ ಕನ್ನ ಬೂರುಂಡು. ಕನ್ನ ಕನ್ನ ಬೋರ್ಂಡು ಮುಚ್ಚಲ ದಿಯೋಡು ಯಾನ್ ದಿಕ್ಕೆಲ್ಡೆ ಮಲ್ತಿನಿ ನಮ ನಮ ದಿಕ್ಕೆಲ್ಡೆ ಮಲ್ಪುನು ಕಪ್ಪಲ್ ರೊಟ್ಟಿ ಪೂರ ಗ್ಯಾಸ್ ಡಾಪುಜಿ ಅಂಚ ದಿಕ್ಕೆಲ್ಡೆ ಮಲ್ತಂಡ ಸೋಕು ಬೇಯ್ಪುಂಡು ಕಪ್ಪಲ್ ರೊಟ್ಟಿ ಆಂಡದೊಲೆ ಬೇಯ್ತದ ಲಕ್ಕದು ಉಂತಿಲಕ್ಕ ಉಂತುದುಂಡು ಅಮ್ಮ ಇತ್ತ ಒಂಜೆ ಮಲ್ತದನ ಲಕ್ಕದು ಉಂತಿಲಕ್ಕ ಅವಂಡ ಕಾವಲಿ ಮಸ್ತ್ ಸಾಫ್ಟ್ ಉಂಡು ನೈಸ್ ಉಂಡು ಮಸ್ತ್ ಅಂಚ ಅದು ರಪ್ಪ ಲಕ್ಕಾರ ಆಪುಂಡು ಬೇಯ್ತುಂಡು ಲಕ್ಕವೆ ಈಸಿ ಆಂಡ್ ಲಕ್ಕಾರೆ ಮಸ್ತ್ ಬೊಂಜ ಕುಡ ಬೊಂಜನೆ ತೊಡೆಪೋಡು ನಾಲ್ಕೈದು ಮಲ್ಪೋಡು ಮೈಪೋಡು ನಾಲ್ ಐನ್ ಕೈಲ ಮೈಪು ಅಲ್ಲಿ ಅಂಡ ಜೋಕ್ಲೆ ಪೂರ ಬೊಕ್ಕ ದಕ್ಕುವೆರ್ ತಿನ್ಪುಜೆರ್ ಅಂಚ ಯಾನ್ ಒಂಜಿ ಮೂಜೆ ಕೈ ಮಲ್ತೊಂದುಲ್ಲೆ ಒಂದೊಂಜಿ ಮೂಜಿ ಅತ್ತಂಡ ನಾಲ್ಕೈದು ಮಲ್ಪುವೆ ಮೈಪೊಲಿ ನಾಲ್ಕೈಲ್ಲ ಏ ಉಂತು ಜನ ತೂಲೆ ಮೂಜಿ ಕಪ್ಪಾಲ್ ರೊಟ್ಟಿ ಮಲ್ತೆ ತೂಲೆ ಇಂಚ ಆತುಂಡು ಕನ್ನ ಕನ್ನ ಬುರ್ದುಂಡು ಕನ್ನ ಕನ್ನ ಮಂಡ ಕಣ್ಣು ಕಣ್ಣು ಸಾಫ್ಟ್ ಉಂಡು ತಿಂಡ್ರೆಲ ಸೋಕಾವು ಅಡಿಲ ತೂಲೆ ಕರಿಂಚುಜಿ ದಾಲ ಇನ್ನು ಇತ್ತೆ ತೂಲೆ ಕಪ್ಪಾಲ್ ರೊಟ್ಟಿ ರೆಡಿ ಆಂಡ್ ಕೋರಿ ನನ ಕನಾವಡಾದ್ರೆ ಅಂಚ ಇತ್ತೆ ಮೀನುದ ಕಜಿಪುಡು ಒಂಚೂರು ತಿನ್ಕಂದು ಅಂಚನೆ ಫ್ರೆಂಡ್ಸ್ ನಿಕ್ಲೆಗೆಲ್ಲ ಜೋಕುಲು ಪೂರ ಇಲ್ಲಾಡಿಪ್ಪುನಾಗ ಕಪ್ಪಾಲ್ ರೊಟ್ಟಿ ಉಂದು ಪೂರ ಮಲ್ಪುಲೆ ಐಕೆಲ್ಲ ತೂಪೆರ್ ಅಕ್ಲೆ ಗೊತ್ತಾಪುಂಡು ನಮ ನೀರು ದೋಸೆ ಅವು ಸ್ಲಾಬ ಚಪಾತಿ ಅವು ಉಂದು ಪೂರ ಮಲ್ಪುವ ಉಂದು ಪೂರ ಒಂಚೂರು ಬಂಗಾಂಡಲ ಮಲ್ಲೆಜ್ಜಿ ಬಂಗದಲ್ಲ ಇಜ್ಜಿ ಈಸಿ ಉಂಡು ಸುಲಭ ಆಪುಂಡು ಮಲ್ಪರೆ ಐತಾರ್ದಾನಿ ಜೋಕುಲು ಪೂರ ರಜೆ ಇಪ್ಪುನಗ ನೆನ್ನೆ ಪೂರ ಮಲ್ತ್ ಕೊರ್ಲೆ ಇಲ್ಲಾಡ್ ಪಿದಾಯಿಡ್ದು ಬೇತೆ ಬೇತೆ ಪೂರ ತಿಂದು ಬರ್ಪುನೆಕ್ ನೂಡಲ್ಸ್ ಅವು ಉಂದು ಪೂರ ತಿನ್ಪುನೆಕ್ ನೆನ್ನೆ ಪೂರ ಮಲ್ತ್ ಕೊರ್ಂಡ ಬಂಜಿಲ ಗಟ್ಟಿ ಆಪುಂಡು ಜೋಕುಲ್ನ ತಿಂಡ್ರೆ ಕೇಂಜೆರ್ ಆಂಡ ಕೋರಿದ ಕಜಿಪು ಪೂರ ಮಾತ ಎಡ್ಡೆ ಆಪುಂಡು ಯಾನ್ ಮಾತ್ರ ಮೀನ್ದ ಕಜಿಪು ಕೋರಿ ಕನನಗ ಲೇಟ್ ಆಪುಂಡು ಮಗೆಲ ಇಜ್ಜಿ ಪಿದಾಯಿ ಒಂಚೂರು ಪೋತೆ ಮಗಲ್ಲ ಡ್ರೆಸ್ಸಿಂಗ್ ಉಂಡು ಚಿಕ್ಕಮಂಗಳೂರು ಮಂಗಳೂರು ಡ್ರೆಸ್ಸಿಂಗ್ ಪೋತು ಬನ್ನ ಲೇಟ್ ಆಪುಂಡು ಒಂಜಿ ಮೇರೆ ಕನವಡಾತ್ರೆ ಆರ್ ಬಾಡಿಗೆಡ್ಲ ಉಲ್ಲೆರ್ಗೆ ಅಂಚಾದ್ ಇತ್ತೆ ಸಜ್ಜೋಗು ಮೀನ್ದ ಕಜಿಪುಡು ಕಪ್ಪಾಲ್ ರೊಟ್ಟಿ ತಿನ್ಕ.